ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತ ಪೂರ ಹುಷಾರುಲ್ಲರು ಪಂದೇನುವೆ ಇನ್ನೊಂಜಿ ಸ್ಪೆಷಲ್ ವಿಡಿಯೋ ಮಲ್ತೊಂದುಲ್ಲೆ ದಾದ ಪಂಡ ಅವು ಎನ್ನ ಬರ್ತ್ಡೇ ಆಯ್ತಲ್ಲ ಕೊಡು ಕೋಡೆ ಬಡ್ಡೆ ಆಯ್ತಾನೆ ಕೋಡೆ ಎಂಕ್ಲೆಗೆ ಸೆಲೆಬ್ರೇಷನ್ ಮಲ್ಪರೆಗೆ ಆಯ್ಜಿ ಚೂರು ಅಂಚ ಇನ್ನು ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಬಡ್ಡೆ ಏರೆ ಕೋಡೆಯನ್ನ ಬಡ್ಡೆಗೆ ವಿಶ್ ಮಲ್ದಾರ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗೆ ಇಂಚೆನೆ ನಿಕಲ್ನ ಪ್ರೀತಿ ಇಪ್ಪಾಡು ಅಂಚೆನೆ ಏರ್ ಮಾತೇನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ತಲೆ ಅಂಚೆನೆ ಬೆಲ್ಲೈಕನ್ನ ಪ್ರೆಸ್ ಮಲ್ತಲೆ ಯಾಪನ ಯಾನ್ ನೆಕ್ಸ್ಟ್ ಪಾಡಿನ ವೀಡಿಯೋದ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚದ ನಿಕ್ಲೆಗೆ ಯಾನ್ ಪಾಡಿನ ವೀಡಿಯೋನು ಬೇಗ ಬೇಗ ತೂವಲಿ ಮಸ್ತದಲ್ಲ ಗೌಜಿಜ್ಜಿ ಒಂಜಿ ಕಿಂಜ ಮಟ್ಟಡ್ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಅವಳ ಫಸ್ಟ್ ಟೈಮ್ ನನ್ನ ಇಂಟರ್ನ್ಯಾಷನಲ್ ಬರ್ಡೇ ಸೆಲೆಬ್ರೇಷನ್ ಒಂದುಂಡು ಅವಳ ಫಸ್ಟ್ ಟೈಮ್ ಅಮ್ಮ ಪಪ್ಪದಂತೆ ಊರುಡುಲ್ಲೇರ ಕುಲಂಚದಿ ಅನ್ ಮುಲ್ಪ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲೆ ಮಸ್ತ್ ಸ್ಪೆಷಲ್ ಡೇ ದಾಪನಾಗ ಚಿಲ್ಡ್ರನ್ಸ್ ಡೇ ಅಲ್ಲ ಕೋಡೆ ಮಕ್ಕಳ ದಿನಾಚರಣೆ ಯಾರು ಪುಟದೆ ಅಂಚದ ಇಂಕ ಮಸ್ತ್ ಖುಷಿಯ ಒಂದುಂಡು ಪ್ರತಿ ವರ್ಷ ಎಲ್ಲ ಯಾನ್ ಕಿಂಜೊಪ್ಪುನಾಗ ಸ್ಕೂಲುಡು ಮಕ್ಕಳ ದಿನಾಚರಣೆ ಸೆಲೆಬ್ರೇಷನ್ ಒಂದಿಪ್ಪುನಾಗ ಪಪ್ಪ ಬರ್ತದ ಸ್ಕೂಲುಡು ಸ್ವೀಟ್ ಪೂರ ಕೊಡ್ದು ಪೋಂದಿತ್ತೇರು ಅವು ಇತ್ತಲ್ಲ ಇಂಕ ನೆನಪುಂಡು ಅವು ಮತ್ತ ಮಸ್ತ್ ಒಂಜಿ ಎಡ್ಡೆ ದಿನಕುಲ ಅವು ಮತ್ತ ಎಂಚ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪ ಎಂಕುಲ್ ಪಂದ್ ನಿಕ್ಲೆಗ್ ತೊಜಪವೆ ಯಾನ್ ಹಲೋ ಹಾಯ್ ದಾದ ಮಲ್ಕು ನೀರು ನೀರು ಬಿಸಿಯಾ हैप्पी बर्थडे बन्ना चॉकलेट है चॉकलेट है बाबा अप्पू हैप्पी बर्थडे पंप जा रहे हैं हाँ यम्मी है हाँ Happy birthday to you. Happy birthday, happy birthday. Happy birthday to you. To you. Happy birthday to you. Happy birthday, happy birthday. Happy birthday to you. Happy birthday to you. Happy birthday, happy birthday. जीजू इज्जेरू ड्यूटी पोतुरे अंचले इंकुले बर्थडे सेलिब्रेशन मल्तुंदिल्ला Ready? 1, 2.
ಅಲ್ಲಿಗೆ ಫಿಲಿಪಿನದಕ್ಕೂ ಪಂಡೇರ್ಗೆ ಗಿಫ್ಟ್ ಪೂರ ಲೈಕ್ ಮಾಡಿ ಪ್ಯಾಕ್ ಮಾಡಿ ಕೊಚ್ಚಿ ಅಂಚೆ ಟ್ರಾಸಿ ಫೋಲ್ಡ್ ಪೂರ ಮಾಡಿ ಕೊರ್ಲ ಸರ್ಪ್ರೈಸ್ ಕೊಡ್ತೀನಿ ಅಂಚೆ ಅದು ಗೊತ್ತಾಗರ ಬಲ್ಲಿ ಬಂದು ಅಂಚೆ ಅದು ಟ್ರಾಸಿ ಫೋಲ್ಡ್ ಮಾಡ್ತಿದ್ದು ಕೊಡ್ತೀನಿ. ಕೇಬಲ್ ಮಾತ್ರ ಚಾರ್ಜ್ ಅಲ್ಲ, ಇದು ತೆಗಿಯೋದಲ್ಲ, ಇದು ತೆಗಿಯೋದಾ ಇರ್ಲಿಯಾ ಇದು ತೆಗ್ಬಾರ್ದ. ಬರ್ತ್ಡೇ ಕಿಂಜ ಮಟ್ಟ ಸೆಲೆಬ್ರೇಷನ್ ಮಲ್ತಿನ ಅಂಡಲ್ಲ ಗಿಫ್ಟ್ ಮಲ್ಲ ತಿಕ್ಕೊಂಡು ಮಸ್ತ್ ಖುಷಿಯ ಒಂದುಂಡು. ಇಂಕ ಬರ್ತ್ಡೇ ನಾನು ಇಂಕ ಸರ್ಪ್ರೈಸ್ ಗಿಫ್ಟ್ ತಿಕ್ಕಿನ ಮೊಬೈಲ್ ಅವಲ ಒಂದು ಎನ್ನ ದುಬೈ ಬತ್ತಿನ ಬೊಕ್ಕ ಸೆಕೆಂಡ್ ಮೊಬೈಲ್ ಎನ್ನ ಒಂದು ಹಿಂಗೆ ಗೊತ್ತಿತ್ತು ಜಿ ಇನಿ ಹಿಂಗೆ ಬರ್ಡೇ ನಾನು ಗಿಫ್ಟ್ ತಿಕ್ಕೊಂಡು ಬಂದು ದಪ್ಪ ನಿಂಗೆ ಲಾಸ್ಟ್ ಊರಿಗೆ ಪೋನಾಗ ಪ್ಲ್ಯಾನ್ ಮಲ್ತಿರ್ತೀನಿ ಆ್ಯಂಡ್ ಫುಲ್ಲು ಇನಿ ಬರ್ಡೇಗೆ ಹಿಂಗೆ ಸರ್ಪ್ರೈಸ್ ಗಿಫ್ಟ್ ಕೊರಿಯರು ಮಸ್ತ್ ಮಸ್ತ್ ಖುಷಿಯ ಒಂದುಂಡು. ಅಂಚನೆ ಬಾಲೆದೊಟ್ಟುಲ ಒಂದೇನ ಫಸ್ಟ್ ಬರ್ಡೇ ಸೆಲೆಬ್ರೇಷನ್ ಅಲ್ಲ ಡೆಲಿವರಿ ಆಯ್ಬೇಕ ಅಲ್ಲಿ ಏನ ಬರ್ಡೇ ಬಂದಾಗ ಅಲ್ಲಿ ಮಸ್ತ್ ಎಲ್ಲಿ ಎತ್ತೋಲು ಆಯ್ಬೇಕ ನೆಕ್ಸ್ಟ್ ಹಾಕುಲ್ ದುಬೈ ಬತ್ತೇರು ಈ ಸಲ ಫಸ್ಟ್ ಟೈಮ್ ಮಲ್ನೋಟಿ ಆ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದಿಲ್ಲ. ಇನಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪರಿಗ್ಲ ಕಾರಣ ಅವೇ ದಬನ ಕೋಡೆ ಅಲ್ಲಿ ಬೇಗ ಜೈದಿತ್ತೋಲು ಅಂಚಾದ ಅಲ್ಲೇನು ಬಿಡ್ದು ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪರೆ ಹಿಂಗೆ ಇಷ್ಟ ಆಯ್ತು ಜಿ ಅದೇ ಬನ್ನ ಅಲ್ಲಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಕೊಂಡು ಬಂದಾಗ ಮಸ್ತ್ ಇಷ್ಟ ಅಂಚಾದ ಇನಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತೀನಿ. ಒಂದು ಬರ್ಡೇ ಏಪಲ್ಲ ನೆನಪುರಿ ಒಂದು ಆ್ಯಪನ್ನ ಒಂಜಿ ಬರ್ಡೇ ನಮಕ್ ಗೊತ್ತಿತ್ತು ಗಿಫ್ಟ್ ತಿಕ್ಕುನೇಕ್ಲ ಅಂಚೆನೆ ಸರ್ಪ್ರೈಸ್ ಆದ ಗಿಫ್ಟ್ ತಿಕ್ಕುನೇಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಥ್ಯಾಂಕ್ ಯು ಜೀಜು ಅಂಚೆನೆ ಅಕ್ಕಗ್ಲ ಅಂಚೆನೆ ಬಾಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಹೆಂಗೆ ಒಂಜಿನಿ ಬರ್ಡೇ ಕೊಂಜಿ ಈತೆ ಗಿಫ್ಟ್ ಕೊರ್ನೆಕ್ ಇಕ್ಲೆಗೆ ಮುಂದೇನ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಬೆಲ್ ಐಕಾನ್ಲ ಪ್ರೆಸ್ ಮನ್ಪ್ಲೆ ಒಂದು ವಿಡಿಯೋ ನಾನು ಇಡೆಗೆ ಮುಗಿತೊಂದಿಲ್ಲ ನೆಕ್ಸ್ಟ್ ಒಂಜಿ ಅನ್ನಕ್ಲೆಗೆ ಎಡ್ಡೆ ವಿಡಿಯೋದೊಟ್ಟಿಗೆ ಅನ್ನಕ್ಲೆಗೆ ತಿಕ್ಕುವೆ ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್.